ಮಂಡೆಗೆ ಮಿಯಾರಿಕ್ಕಂಡು ತರದೆಕ್ಕನಗ ಲೇಟ್ ಆಪುಂಡ್ಯತೆ ಆಂಡಲ ಈತ ಲೇಟ ನಿನ್ನ ಮೀದು ಬರ್ಪಿನ ಮುಟ್ಟ ಅಯ್ಯನ ಇಲ್ಲದ ಪೂರ ಕೆಲ್ಸ ಮಂತ ಆಪುಂಡು ಅರ್ತು ಒಚ್ಚಿದು ಕುಂಟು ಕುಂಟು ಆಚಿಡ್ದು ಅಟಿಲು ಪೂರ ಆಪುಂಡು ಈತ ಲೇಟ್ ಏನ್ ಮನ್ಪುವೇರು ನಿನ್ನಡೆಗೆ ಬರುತ್ತಿತ್ತೆ 16 ಗಂಟೆ ಅಂದುಕೋ ಅಟಿಲ್ ಮನ್ಪುಗ ಮಾಮಿ ಇದ ಮುಟ್ಟ ಇರ್ನ ಅಟಿಲ್ ಮಂತ ಆತುಜಾ ಎಂಕಲ ಗಂಟೆ ಎನ್ನ ಮೀದು ಬರ್ಪಿನ ಮುಟ್ಟ ಅಯ್ಯನ ಇಲ್ಲದ ಕೆಲ್ಸ ಪೂರ ಆದುಪ್ಪುಂಡು ಅರ್ತು ಒಚ್ಚಿದು ಬಾಚನೆ ದೆಕ್ಕದು ಅಟಿಲ್ ಪೂರ ಮಂತ ಆದುಪ್ಪುಂಡು ದಾದಾಂಡು ಮಾಮಿ